ಸ್ವಾಮಿ ಪಾದಗಳು ಸಂಧಿ ಎರಡಲ್ಲ ಇನ್ನು ಸಂಸಾರ ಸೇರಿದು ಕೊಡ್ತೇವೆ ಸಂತೋಷದ ಪೇರೊಂದಿಗೆ ತೊಲ್ಲಪ್ಪೆ ಇತ್ತು ಎಡ್ಡ ಸಾನ್ನಿಧ್ಯಡು ಏಕತ್ರೇರ ಒಂದು ದೈವ ಮಂತ್ರ ದೇವತೆಗೆ ತೆರೆದಗ್ಗಾದ ಮಲ್ಪುಣಂಜಿ ಭಕ್ತಿಪೂರ್ವಕದ ಪ್ರಾರ್ಥನೆ. ಸ್ವಾಮಿ ಪುಣ್ಯಾತ್ಮ ಪುಣ್ಯಭೂಮಿ ತುರುವನಾಡು ಪರಶುರಾಮ ಸೃಷ್ಟಿ ನಾಗನಡೆ ಪಂಚವರ್ಣದ ಮನ್ನಡು ಯಾವ ರಾಣಿಕಾಲುಡು ಬತ್ತ ಗಜಾತುದು ನಿಜಾತನಪ್ಪೆ ಊರ್ದನ ಉಂಗುಷ್ಟ ಆರಲ್ದನ ಮಾಶೇಷನ ಪಡಲೆ ಬಂದು ಕಲಿಯುಗದ ಮಹಾತ್ಮೆಗೆ ಗೋಚಾರ ದಿಕ್ಕಂದೆ ಪೋಡುಂದಾಂಡಲ ಕಾಲ ಸಂದರ್ಭ ತೀರ್ಮಾನ ಪ್ರಕಾರಡು ಭಕ್ತಿ ದೈವನು ಇತ್ತಿರ ತೊಟ್ಟು ನಮ್ಮಿರು ಆಗಭೋಗ ಪಂಚಪರ್ವ ಕಾಲಾರ್ಧಗಟ್ಟು ವರ್ಷಾರ್ಧ ಮೆಚ್ಚಿ ತಿಂಗೊಲ್ದ ಸಂಕ್ರಮಣ ನಿಚ್ಚದ ಬೊಲ್ಪುನು ಮೊಕಲ ಕೈಟ್ ಪಂಚರಾತ್ರಿ ಧರ್ಮದ ಚಾವಡ್ಡು ಕೈಪೌಂದು ಬತ್ತಡಲ ದಾದನಪ್ಪೆ ನೀ ದೇವರು ದಯದೀಯರು ಮಾಯ ಸಾರಥ್ಯ ಒಂದು ಬತ್ತ ನಿನ್ನ ಸಂಸಾರಗಳು ಋಣ ಬತ್ತನು ನಿಕ್ಕ ಭಾಗ್ಯ ಬತ್ತನು ನೀ ಮೂರ್ತಗಳಿಗೆ ಆ ಪ್ರಕಾರ ಸೂರ್ಯನಾರಾಯಣ ದೇವರು ಉದಯವನ್ ಪುಣ ಪುತ್ತರು ತೀರ್ಥ ದಲಾದಿ ಮಿತ್ತು ನಕ್ಷತ್ರ ಪಂಚಾಂಗದ ನಿರ್ಧಾರ 4 ವೇದ ಆದಿ ಶಾಸ್ತ್ರ 18 ಪುರಾಣುಣಿ ಪಾರಾಯಣ ಮಂತ್ರ ಚಿತ್ರ 100 ಪಾಲನ ಪ್ರಕಾರ ಸನ್ನಿಧಾನಕುಲೆ ಕೊಡಾದು ಗಣ ಹೋಮ ಗಣಯಾಗ ಸುದ್ದಾಮುದ್ರಿಕೆ ಮಾತ ಮಲ್ಪೊಂದು ಸತ್ಯನಾರಾಯಣ ದೇವರನ್ನ ಮಹಾಪೂಜೆಯನ್ನು ಕರಿಪೋದು ಅವೇ ಪ್ರಕಾರ 4 ಕಂಬ ಪದ್ನಾಜಯ ಕುಂತಾಲ್ ದೊಂಪು ನಿನ್ನ ಕಾಲುಗಳಿಗದ ಮಟ್ಟಿಗೆ ಪ್ರತಿಮಾನೆಚ್ಚಿಡಲಿತ್ತದು ಅನ್ನದಾನ ಆದಿ ಸುಖಾರ್ಯಲೇನು ಮಾತ ಸಾನ್ನಿಧ್ಯೋಡು ಪಟ್ಟ ಒಂದು ಬತ್ತಿಲ ಕಾಂಡು ಅವು ತಪ್ಪು ನಂಚೆತ್ತನ ಪೊರ್ತುಂದು ಸೂರ್ಯನಾರಾಯಣ ದೇವರು ಕಲದಂಗ ನಂಚೆತ್ತನ ಸಮಯ ಬರಿಪೋದು ಸಿರಿವರ್ಪುಂಚೆತ್ತನ ವೇಲ್ಯ ಕಾಡು ಕತ್ತಲಾದು ಊರು ಬರ್ಪಾಬಚ್ಚೆತ್ತನಂದು ಪೊರ್ತುಡು
అమ్మ తారడి తెండెలు కంగుడు రేవటి అందించిత్రం కాలగే ఆయన బరికెదవాముడు మానవంతుడి పొల్ల మానని హరణాపనం చిత్ర పొత్తుడు యోచనవంతి కాంతుబైదేవి అన్న ಹಿರಿಯಾಕಳು ಬಾರನ ಕಾಲುಡು ಎನ್ನ ರಾಜ್ಯೋಡು ಪಂಡು ಕೊರ್ಪುನ ಮಾನಿತ್ತುನ ಪತು ಕೊರ್ಪುನ ಶಕ್ತಿತ್ತುನ ಕಲ್ವೆರ್ನ ಬತ್ತುನ ದೈವತ್ತುನಂದು ಎನ್ನರಸ್ಥಾನುಡು ಪ್ರಕಾರ ಇಜ್ಜೆಂದ ಆ ಕಾಲುಡು ಕನ್ನನೀರುಡು ಕೈದೆಕ್ಕುಂಚೆತ್ತುನ ಪೊತ್ತುಡು ನನ್ನ ಭಾವೇ ಬತ್ತುಂಗ ಬೈದನ ಕದರುಡು ತೆನಕಾಯಿ ರಾಜ್ಯ ಬೋದು ಕುಂಟಾಲ ದಂಚಿರುಡ ನಿನ್ನನಗೇನುಂಚೆತ್ತುನ ಸಮಯ కాంతబైదావు ఆ దైవనందల కేంద్రాలలోంచి కేనడ నీటైన కైదైదలు సూర్యాన కన్నగుడతో నిన్న బరికే ಮುಳ್ಳುದ ಕಟ್ಟನ್ನು ದೀವಾಲಂತ ಬಂದಿರ್ಗೆ ನೀರು ಕೊರ್ಪುಂಡ ಯಾನು ಕೊರಪುಂಡ ಆವೇ ಶಕ್ತಿ ನಿಂದು ಬಂಡೆ ಇಂಚೆನೆ ಕೊರೆ ನಿಕ್ಕು ದೇಶ ತಿರ್ಗಲ ಭಾಷ ಕಲ್ಪುಲ ಅಂತ ಬಂದಿರ್ಗೆ ದೇಶ ತಿರ್ಗೆ ಭಾಷ ಕಲ್ತೆ ಕೈಕ ನೀರು ಹಚ್ಚಿ ಬೆಲ್ಲ ತುಂಬೆ ದಪ್ಪು ಸುಣ್ಣಗಲ್ಲಿ ಪತ್ತನ ಕೊಟ್ಟರು ಗುರ್ಬಿದೇರಿನ ಬಲಾಬಾಗೊಡ್ದು ಇಡೀ ಪಾಲ ಬಿಂಗಾರಳ ಪಂಚೋಲಿ ಬಚ್ಚಿರ ಬಗ್ಗೆ ನಿನ್ನ ಕಾಂತಬೈದನ ಸೆರಂಗು ವಚಿಕೊರಿರ್ಗೆ ಕಾಂತಬೈದೆ ಕಟ್ಟಮಾರ ಜತ್ತೆ ಸೂತ್ರಾರ್ಧವರಿಗೆ ಬತ್ತೆ ಅಪ್ಪೆ ಮಗೆ ಸೇರಿರು ಆಗಬೋಗ ಕೊರ್ಪುನ ಕೊರ್ತುಡು ತಾರೆಡಿತ್ತನೇನ ತಾರೆಡಿದೆತ್ತಗೆ ಕಂಗಿಡಿದೆತ್ತಗೆ ಗುಡ್ಡ ಗುಡ್ಡ ಗುಣ ಪಡ್ಪಾಗೆ ಬೊಟ್ಟು ಬೊಟ್ಟು ದೂಪೆ ಮಲ್ಪಾಗೆ ಕಟ್ಟಿಲೆಲ್ಲ ಚತ್ತಿ ಬಾಕಿಲು ಕುಪ್ಪೆ ತಕ್ಕಲಾಗ ಅದಕ್ಕೆ ಕೊಬ್ಬುಡಗಿರುವರು ಚಪ್ಪುಳ ಗಣಾಲ್ ಜನ ಶಕ್ತಿಲು ಬಂತು ಒಂದು ಬೈಲಿಂದ ಆಲಬಟ್ಟ ಆದಿನಾಥೇಶ್ವರ ದೇವರು ಬರೀ ಆಕುಲು ಸುಮಾರು ಗಂಟೆ ಶಾಖೆ ಬಂದಿದ್ದ ಕಾಲುಡು ಅಬ್ಬಯ್ಯವು ಜಾತಿನ ಅಹಂಕಾರ ಕೂತಾದು ಬಂತು ಒಂದು ಎಲಿಯ ಸ್ಥಾನ ಅದರ ಆಗಿರುತ್ತಾರು ಕರ್ಪನು ದಾಲ್ದ ಕಟ್ಟನ್ನು ಪಡೆತೊಂದು ಯಾವ ಶತಮಾನ ಕಾಲುಡಿ ಚಾವಡಿಗೆ ದೀತ ಕಣ್ಣಂದು ಬಂದ ಸಾಧ್ಯಪ್ಪೆ ಜೋಕುಲು ಮೆಗ್ಗಿ ಫಲ ಸಂಬಳ 60 ಸಲ ಕುರುಪ ಬತ್ತದ ಬತ್ತ ಮಾಡ್ತೀನಿ ಮತ್ತಡಿ ಎಲ್ಪ ಕಾಲದ ಮಾಯ ಎಲ್ಪ್ರಾಯದ ಮಾನವಿಚ್ಚುಡು ಲೆಪ್ಪನ ಕೊಟ್ಟು ವ್ಯಕ್ತಿನ ಮಿತ್ರ ಶಕ್ತಿ ರಾಜ್ಯ ಧರ್ಮದ ಕೇಳಿ ಧರ್ಮದ ಬರ್ಪ ಮಂಡಲ ಕಡಪ ಕೆಲ ಕೊಡಪೆ ಬಂಡ ದೀಪ ಸುತ್ತ ಲೆಪ್ಪ ತೀರ ಕಟ್ಟ ಇವಡಿ ಕಟ್ಟಿದಿರಿ ಗೋಟಿ ಕಕ್ಕರ ಬಂಡಿ ಪಾಡಿ ಸ್ವಾಮಿ ಭೂಮಿ ಒಡಬಾಡಿಕೆ ಬರ್ಪುಳ ಕಾಂತು ಬೈದೆ ಬದ್ದುಜ ಬೈದೆ ಕೊರಗ ಬುಜಾರಿ ಅಬ್ಬಯ್ಯ ಬುಜಾರಿನ ಪಾಡಿ ಜಪ್ಪುಳಪ್ಪೆ ಮಾಧವ ಬಂಗೇರಿ ವಿಮಾನ ಸಂಸಾರ ಅಶೋಕ ಬಂಗೇರಿ ಮೆಗ್ಗಿ ಬಲಾನ ಧರ್ಮದ ಅಂಚಿತುಳ ಆಕಾಶ ಬುಡ್ಲ ಮಂತ್ರ ಭೂಮಂಡಲ ಬುಡ್ಲನ್ಯ ಬದಲಿ ಬಿಡ್ಲ
ಎಂಕುಲ ದುಂಬು ಗಂಚ ಇಲ್ಲಿ ಇಂಚ ನನ್ನ ಎಲ್ಲ ಏನ್ ಚಂದ ನಡಪವನ ಅಪ್ಪೆಲಕಂತನ ದೈವ ಈ ಮನ್ನಡಿ ಅಗ್ನಿರು ಮೀಯರಪ್ಪೆ ವಿಚಾರ ನುಡಿಯಲಪ್ಪು ನನಂಜಿ ರೂಪೋಡು ಬರ್ಪೆ ಬಂದ್ಪುಣ ಬಲ್ಭಾಷೆ ಪಂಡಿನಾಲ ಇದೊಂಡೆಡ ಒಡ್ಡ ಬಡಕಾಯಿ ರಾಜ್ಯದ ಕಟ್ಟನಂಕು ತೆನ್ಕಾಯಿ ರಾಜ್ಯದ ಹುಟ್ಟು ಯುಗ ಯುಗತ್ತ ಮಾಯ ಬಗೆ ಬಗೆಟ್ಟು ಬರ್ಪೆ ಅಂದು ಕಾಲೋಡು ಇಂಕ್ಲ ಹಿರಿಯ ಹಾಕ್ಲಿ ಕೊರ್ತ ಭಾಷೆ ವಾ ಕಾಲೋಡು ಪತ್ತೇರು ಸೇರಿದ ಅಪೇಕ್ಷೆ ಬಿಡ್ಪರ ಅನಿಕ್ಲ ಅಪೇಕ್ಷೆಯನ್ನು ಉಲ್ಲಂಘನೆ ಮಲ್ಪಂದೆ ಆಲುತ್ತದ ಮಾಯ ಆಗೇನುತ್ತದ ಮಾನವನ ಮಿತ್ತು ಪುಂಚದಲ ಇತ್ತನ ಮರಿತ ಕುರ್ಲೆ ರಾಜ್ಯದ ಗಲಕು ಬರ್ಪೆ ಅಂದು ವಾರು ರೂಪೋಡು ಬತ್ತನಪ್ಪವೇ ರೂಪೋಡು ಲೆಪ್ಪುನ ಪೊರ್ತು ಬತ್ತನು ಯಾನು ಬನ್ನ ಭಾರಿ ಎತ್ತು ಎನ್ನ ಹಿರಿಯ ಆಕಲ್ನ ಪಾರಿ ಗುಂಜಿ ಕೆಬಿಗೊರ್ಲ ಎಲಿಯ ಸಾರಲರ ಇರುನಾಲ್ ಗರ್ಪನು ದಾಲ್ದ ಕಟ್ಟನ ಪಡೆ ತುಂದಬಲ್ಲ ಆಕಾಶ ಬಿಡ್ಲಪ್ಪೆ ಭೂಮಿ ಡಾಲ ಭೂಮಿ ಬಿಡ್ಲ ನಿನ್ನ ಪದೊಲ್ ಡಾಲ ಪದೊಲಿ ಬಿಡ್ಲ